ಉಂಡಂದೆ. ಅಣ್ಣ, ನಿಂಗೆ- ನಮ್ಮ ಹಿಂದೂ ಧರ್ಮದ ಪಣ್ಣುಲು ಕುಡರಿಯನ ಒಟ್ಟುಗು ದಾಯ ಬಲ್ತೇರಿ. ದಾಯ ಬಲ್ತೀರಿ. ದಾಯ ಬಲ್ತೇರಿ. ದಾಯ ಬಲ್ತೇರಿ. ಆ ಇನ್ನು ನಮಕೇನೋಡಣ್ಣ, ನಮ್ಮ ಹಿಂದೂ ಧರ್ಮದ ಪೊಣ್ಣುಲು ನನೊರೆನೊಟ್ಟಿಗೆ ದಾಯ ಬಲ್ತೇರಿ ಅಂತ ಪನ್ನುಂಡ. ದಾಯೆ? ನಮ್ಮ ఆయన ಗಂಗಸರದ ಮೂರಿಡ್ದು ಅಕ್ಕಲೆನ ಪುಸ್ಕು ಪುಸ್ಕುದ ಪರಿಮಳ ಉಂಡು, ಅಕ್ಕಲೊಟ್ಟಿಗೆ ಎಲ್ಲ ಹಾಕೊಂಡು. ಕೆಲವು ವಿಷಯ ಅಂದ್ರೆ ವಿಷಯ ಕೆಲವತ್ತು ಅಂದಣ್ಣ. ಇಷ್ಟುರವೈನ ಸತ್ಯ. ಮಾತಾಡಿದ ನಮ್ಮ ಮಕ್ಕಳು ಬೆನ್ಪೇರಿ. ಬೊಲ್ಪುರ್ದು ಬಯ್ಯ ಮುಟ್ಟ ಬೆಂದೇರಿ. ಬಯ್ಯಡ್ ಬಣ್ಣದ ಸುರೂಕು ಗಡಂಗು ಪೋಯೇರಿ. ಚೆಕ್. ಬೆಂದಿರೇಟ್ ಮುಕ್ಕಾಲ್ವಾಸಿ ಅಲ್ಪ ಪರಕೆ ಬಡಿಯರಿ, ಕಾಲ್ವಾಸಿ ಒರಿನ ನಡ ಇಟ್ಟದಾಲ ತಿಂಡಿ ಬತ್ತೊಂಬ ತೆರಿಲ್ಲ. ಅಪಂಡ ಜೋಕ್ಲು ಇಲ್ಲೇ ಜೋಕ್ಲು ಇತ್ತಲ್ಲ, ಐಕೆ ತಿನಿಯರ ಮೇದುತ್ತದಲ್ಲ, ಎಡ್ಡೆಂದಿನ ಆರೋಗ್ಯ ಆಪುನ. ಮೆದುತ್ತ ಕರ್ಮ, ಚಕ್ಕುಲಿ, ಮುರುಕು, ಖಾರ ಗಡ್ಡಿ ಮತ ಬತ್ತೊಂಬ. ಅವು ಜೋಕ್ಲೆ ರಾತ್ರಿ. ಅವಳ ಇಲ್ಲಡೆ ಎತ್ತು ಜನ ಜಾಲದ ಕೋಟಿ ಬುರ್ನ ಬುಡೆತಿಗೆ ದೇರ್ತಂಬರ್ರೆ ಆಪಿಜತಿ. ಕಡೆಗೆ ಕಾರ್ಡ್ ಬತ್ತು, ಒಂಜಿ ಕಾರ್ಡ್ ಜೋಕುಲು, ಒಂಜಿ ಕಾರ್ಡ್ ಅಪ್ಪೆಳ ಬತ್ತು ಹೋಯ್ತು ಬತ್ತು ಇಲ್ಲ ಜನ. ಮಾಡ. ಆಂಡ ನಮ್ಮ ಧರ್ಮ ಏಪಲ ನಮ್ಮ ಧರ್ಮ ನಮ್ಮ ಧರ್ಮದಂಚನೇ ಇಪ್ಪೊಡು. ಒಂದ್. ಯಾನೊಂಜಿ ನಮ್ಮ ಕೆಲವು ಜವನರಿಗೆ ಪನ್ಪುನದಾದನ್ ಪಂಡ, ನನ್ನ ಆಂಡಲ ಅಮಲದ ಗಂಗಸರ ಬರ್ಪುನಂಚಿನ ಜವನರನೊಟ್ಟಿಗೆ ತಿರುಗುನಂತೆ ಕಡಿಮೆ ಮಲ್ಪುಲೆ. ಸಂಘಟನೆ ನಡೀತನಂಚಿನ ಹಿಂದೂ ಸಂಘಟನೆದ ಕೆಲವು ಜವನರೊಟ್ಟಿಗೆ ಸೇರಿದ ಸಂಘಟನೆಗೆ ಪೋಯರೆ ಕಲ್ಪುಲೆ. ಆಯ್ನಾಥ್ ಬಾಯ್ಗ ನಮ್ಮ ದೇಶ ರಾಮ ರಾಜ್ಯ ಆಪುಂಡು. ಪರ್ಪುಣಿನ ಕಮ್ಮಿ ಮಲ್ಪಲೆ, ಸಮಾಜ ಸೇವೆ ಹೆಚ್ಚ ಮಲ್ಪಲೆ. ಹೆಚ್ಚ ಮಲ್ಪಲೆ. ವಿಷಯ ಅಂದ. ನಾನೊಂಜಿ ಕೇಳಿನ, ನಮ್ಮ ಧರ್ಮವು ಆಯ ಶತ್ರು, ಉಂಬಿಯ ಶತ್ರು, ಅಕ್ಕಲಿ ಶತ್ರು ನಕಲು, ಈ ರಾಷ್ಟ್ರದಕ್ಕಲು ಶತ್ರು ನಕಲು ಬಣದಿಲ್ಲ. ನಮ್ಮ ಧರ್ಮವು ಕೆಲವು ನಮ್ಮಕ್ಕಲೇ ಶತ್ರು ನಕಲನ್ನ. ಶಬಾಷ್. ಏರು ಗೊತ್ತುಂಡೆ? ನಮ್ಮ ಧರ್ಮದಲ್ಲೇ ಇತ್ತೊಂದು ಆ ಜಾತಿದ ಯಾಯೆ, ಈ ಜಾತಿದ ಎಂಬಿಯೆ, ಆಯ ಅಂಚ ಆಯ ಇಂಚ ಅಂದ ಅಧಿಕಾರದ ಆಸೆ ರಾಜಕೀಯ ಮಾಡ್ತಿರುತ್ತೆ. ನಿಜವಾಯಿನ ನಮ್ಮ ಧರ್ಮದ ಶತ್ರು ನಕಲಿ ಅಕ್ಕಲೆ. ಅಪಗ ಪಿದಾಯ್ದಾಗಲೇ ಹಿಡ್ದು ನಮ್ಮ ಉಲಾಯ್ದನ್ ಸರಿ ಮಾಡ್ಕೊಡು. ಬೊಕ? ಆಂಡಲ ನಿಂದು ವಿಷಯ ಏನು? ಎಂಜಿನ ಉ- ನಮ್ಮ ನಮ್ಮ ಭಾರತೀಯ ಸಂಸ್ಕೃತಿ ಬಂದ್ರೆ ಬಾರಿ ಮಲ್ಲ ಸಂಸ್ಕೃತಿ. ನಮ್ಮ ಇನ್ನ ಅನುಕರಣೆ ಮಲ್ಕೊಡ್ಬಿಡ್ತು, ಪಿದಾಯುರ್ದೇನೆ ಅನುಕರಣೆ ಮಲ್ಪೆನವಲ್ಲಿ ಯಾನು ನಿಂದ ಸೀದಗೆ ಇದೆ. ಪಿದಾಯುರ್ದప్పుడు ನಮ್ಮಲ್ಪ ಬರ್ತದ್ದು ಹೋಮ ಮಲ್ತದ್ದು ಮದಿಮಾಯನ ಕಥೆ ಉಂಟು. ತಾಯಿಯಿಂದ ಬಿಟ್ಟ ಆಯ್ತು, ಧಾರ್ಮಿಕ ನಂಬಿಕೆ ಬೇತ ವೈಜ್ಞಾನಿಕ ಸತ್ಯ ಒಂಜಿ ತೆರಿ ನಾವು. ಐದು ಬೊಕ್ಕ ಪಿದಾಯುರ್ದಾಗಲು ಬತ್ತ ನಮ್ಮ ಗೋಶಾಲೆ ಸೇವೆ ಮಲ್ಕೊಂಡು ದಯಪಂಡ ಇದು ವೈಜ್ಞಾನಿಕమైన ಸತ್ಯಲಾಗಲಿ ದಿಕ್ಕು ಧಾರ್ಮಿಕ ನಂಬಿಕೆ ಗಟ್ಟಿ ಆಗುದು. ಅವ ಅಕಲೇ ಇಂಚು ಬಣ್ಣಗ ನಮ್ಮ ಪಿದಾಯುರ್ದೆನ್ ದಾಯ ಅನುಕರಣೆ ಮಲ್ಕೊಡು. ನಮ್ಮ ಬುಳೆ ಕೊನೆ ನಮ್ಮ ತುತ್ತೈತ, ನಮ್ಮ ಸಂಸ್ಕೃತಿ, ನಮ್ಮ ಆಚಾರ ವಿಚಾರ ಬುಳೆವಳು. ನಮ್ಮ ಬುಳೆ ಕೊನೆ ನಮ್ಮ ತುತ್ತೈತ ಕುದ್ಯ ಕುದ್ಯ ತಮ್ಮ. ಇತ್ತೆ ಕುಡಲ ಪೊನ್ನುಲಿಗೆ ಬಂದು. ಆ ಬನ್ನೇನು. ಓ, ಬೇರೆ. ಈ ಕಂಡ ನಂಬ ಕೆಲವು ಒಂಜೋಕುಲ ಅವಸ್ಥೆ ಅಂಚದೆ. ಕೆಲವು ಪುಂಜನಗಳ ಅವಸ್ಥೆ. ಹೌದು. ಮೇನಿಲಿಕ್ಕೆ ಸೀರೆ ತುತ್ತದು ಈ ತುತ್ತ ಕೈ ತರಕ್ಕೆ ಪ್ರಭಾವ ತೂನಗ ಎದುರು ತೂನಗ ನಿಜವಾದ ಬಾರಿ ಖುಷಿ ಆಗುದು. ನೀರಾವ್ದು ಓಡಿ ಈಟಾಗಲ್ಲ. ಈ ಕಡೆ ಬೊಕ್ಕ ಪೊಂಜನಕುನ ಬೆರಿಯೇ ಬೋಯರೆ ದಯಸು. ಬೆರಿಯ ಒಬ್ಬ ತನ್ನ ಮಾರ್ಗೋಡೆ ಬಣ್ಣ ಕಣ್ಣು ಮುಚ್ಚಂಡ ಗಾಡಿದೆ ಅಡಿಕೊಡದು. ನಿಕ್ಲೆಗ್ ಬರಿ ಪಿಂಜಾರಿ ಸಂಕರ. ಬರೀ ನಾನು ಪಂಜನಗಳು ಬರ್ಸಂದೆ ಬರೀ ತಿಂಚ ಉಂಟು. ಓ ಬೇರೆ ಅಣ್ಣ, ಮೂಜಿ ವರ್ಷ ದುಂಬೋರಿ ಇದೇ ವೇದಿಕೆ ಪೊಣ್ಣುಳ್ಳ ಬಗ್ಗೆನೇ ಎಂಚಿನ ಮತ ಬಗ್ಲು ನಿತ್ತಿ. ಏರಿ. ಪೊಣ್ಣು ಅಂಗಿದ ಕೈ ಇಡೆ ಮುಟ್ಟ ಎತ್ತಿದ್ದೀನಿ, ಕಾರಿಗೆ ಬಣ್ಣ ಬೆಚ್ಚ ಮಲ್ತದ್ದು ತಲ್ಲಡೆ ಕೊಂಡು ಇಲ್ಲ ಬೈದು ಕುಳ್ಳುನ ಒಂಜಿ ಕಾರ್ ಅಮ್ಮೆ, ಒಂಜಿ ಕಾರ್ ಅಪ್ಪೆ ಬತ್ತದು ಬುರೂರ ಹೋಯ್ತು ನೀನು. ಆ ಮೂಜಿ ಕಾಸ್ತ ಎಂಕ್ ದಿಕ್ಕು. ಅಣ್ಣ, ಯಾನ್ ಪಣ್ಣು ಈರ್ ಪಣ್ಣೇರಿ. ಎಂಕ್ ಆ ಮೂಜಿ ಆ ಆಯ್ತು, ಈರ್ ಪಣ್ಣು, ಯಾನ್ ಪಣ್ಣು. ಎಲ್ಲ. ಆಂಡ ಆಯಾಗ್ಲ ಆನುಡು ತೋಜಿಜಿರಣ್ಣ. ಇತ್ತೆ ಪೊಣ್ಣುನ್ನ ದುತ್ತೆ ತಾನು ಒಂತೆ ಸಮ ಆತುಂಡು. ಆನುನ್ನ ಒಂತೆ ಪಾಶ್ಚಾತ್ಯ ಅಂದ ಅನುಕರಣೆ ಅನುಕರಣೆ ಮಲ್ತೊಂದು ಗೊತ್ತುನೇರಿ. ಎಂತ ಆತಂದು.